ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಬ್ರೆಡ್ ಆಮ್ಲೆಟನ್ನು ಮಂತು ತೋಜ್ಪಾವುದುಲ್ಲೆ. ಇತ್ತ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲ್ಲಿ. ಮೂಲಿಯಾನು 4 ತೆತ್ತಿನ ದೆತೊಂದೆ. ಇತ್ತ ಅವೇನು ಪುಡತ್ತು ಪಾಡೊಂದುಲ್ಲೆ. ಒಂಜಿ ವೇಳೆ ನಿಕ್ಲೆಗ್ 4 ತೆತ್ತಿ ಬುರ್ಚಿತ್ತಂಡ 2 ತೆತ್ತಿಲ್ನ ದೆತೊನೊಲಿ. ತೆತ್ತಿನ ಪುಡತ್ತದು ಪಾಡೊಂದಾಯಿನಿ 1/4 ಕಪ್ಪುದಾತು ಪೇರ್ನು ಪಾಡೊಂದುಲ್ಲೆ. ಅರ್ಧ ಟೀ ಸ್ಪೂನ್ ದಾತು ವೆನಿಲಾ ಎಸೆನ್ಸ್ನು ಪಾಡೊಂದೆ. ಇತ್ತ ಅರ್ಧ ಟೀ ಸ್ಪೂನ್ ದಾತು ಚಕ್ಕೆದ ಪೌಡರ್ನು ಪಾಡೊಂದೆ. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನಾತು. ಇತ್ತಂದೇನು ಸರೀಟ್ ಮಿಕ್ಸ್ ಮಂತೊಂಡಾಂಡು. ತೆತ್ತಿನ ನಮ ಸರೀಟ್ ಬೀಟ್ ಮನ್ಪೊಡುತ್ತುಲ್ಲೆ ತೋಜ್ಪಾವುದುಲ್ಲೆತೆ ಇಂಚನೆ. ಕಾವಲಿನ ಕಾಯರ ದೀವೊಂದೆ. ಇತ್ತ ಏಕ ಬೆಣ್ಣೆನು ಪಾಡೊಂದುಲ್ಲೆ. ಬೆಣ್ಣೆನು ಪಾಡೊನ್ನ ಬಕ್ಕ ಮಾತ ಗಡೆಗ್ಲ ಇಂಚಂದೆ ತಾಗವನೋಡು. ಒಂಜಿ ವೇಳೆ ನಿಕ್ಲೆ ಬೆಣ್ಣೆ ಬೊರ್ಚಿತ್ತಂಡ ಎಣ್ಣೆಲ್ನ ಪಾಡೊನೊಲಿ. ಇತ್ತೇನು ಬ್ರೆಡ್ನು ತೆತ್ತಿಡು ಮುರ್ಕವೊಂದುಲ್ಲೆ ತುಲೆ ತೋಜ್ಪಾವುದುಲ್ಲೆತೆ. ಯಾನ್ ಮೂಲು ನುಂಗೆಲ್ ಬ್ರೆಡ್ನು ದೆತೊಂದೆ. ನಮ ಕಂತದು ಮೂಜಿ 4 ದಿನ ಆಪುಂಡತೆ ಅಂಚಿಂದ ಬ್ರೆಡ್ನು ಯಾನು ದೆತೊಂದೆ. ಬ್ರೆಡ್ನು ತೆತ್ತಿಡು ಸರೀಟ್ ಮುರ್ಕವನೋಡು. ಇತ್ತ ಕಾವಲಿ ಕಾಯ್ದುಂಡತೆ ಐಕ್ ಬ್ರೆಡ್ನು ಪಾಡೊಂದುಲ್ಲೆ. ಪಿರ ಒಂಜಿ ತುಂಡು ಬೆಣ್ಣೆನು ಪಾಡೊಂದುಲ್ಲೆ. ಒಂಜಿ ವೇಳೆ ನಿಕ್ಲೆ ಬೆಣ್ಣೆ ಬೊರ್ಚಿತ್ತಂಡ ತುಪ್ಪಲ್ನ ಪಾಡೊನೊಲಿ, ಅಂಚನೆ ಎಣ್ಣೆಲ್ನ ಪಾಡೊನೊಲಿ. ಯಾನ್ ಮೂಲು ಉಪ್ಪು ಇಜ್ಜನ್ನ ಬೆಣ್ಣೆನು ಪಾಡೊಂದೆ. ಬ್ರೆಡ್ ಇತ್ತ ಒಂಜಿ ಸೈಡ್ ಕಾಯ್ದುಂಡು ಅವೇನು ತಿರ್ಗದು ಪಾಡೊಂದುಲ್ಲೆ. ಬ್ರೆಡ್ದ ಪಿರೊಂಜಿ ಸೈಡ್ ಕಾಯಿನೇಟ್ ಅವೇನು ಒಂತೆ ಪೊರ್ತು ಬುಡ್ನಾಂಡು. ಇತ್ತ ಬ್ರೆಡ್ ಕಾಯ್ದುಂಡು ಅವೇನು ದೆತ್ತದು ಪ್ಲೇಟಿಗೆ ಪಾಡೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತ್ ಇಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.